ಮಾಡ್ತಿರಲಿಲ್ಲ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಲಿಖನ್ ಟು ಒಂದೆಲ್ಲರೂ Bhavya Rithesh Tulu vlogs Dubai. ಇನ್ನು ನಾನು ವ್ಲಾಗನ ಬೈಯರ್ ಸ್ಟಾರ್ಟ್ ಮಾಡ್ಕೊಂಡಿಲ್ಲ. ಚೂರು ಪಿದೈಪಣ ಇದೆಗೆ ಮಾರ್ಕೆಟ್ಗೆ ಚೂರು ಇಲ್ಲ ಗ್ರಾಸರಿ ಅವ್ರು ಹೊತ್ತಡು ಸ್ವಚ್ಛ ಹಾಯ್ ಬಲ್ಲೆ ಹಾಯ್ ಇತ್ತೆ ಒಂದು ಪದ್ಯ ಅನ್ಪಲ್ ತೂಲೆ ಮಾತೆಲ್ಲ ಹಾಂ ಸ್ಟಾರ್ಟಿಂಗ್ ಓಡಿ ಮೊದಲು ತಡ್ಡನೆ ವರ್ಷ ಅಂತ ಸ್ಟಾರ್ಟಿಂಗ್ ಜಸ್ಟ್ ಕಲ್ಪ ಒಂದಿಲ್ಲ ಒಂಚೂರು ಚೂರಾದ ಕರೆಕ್ಟ್ ಆದ ಪಾತ್ರೆ ವರ್ಕ್ ಪೂಜಾರ ಈಗ ಅಂತ ಈತ ಟ್ರೈ ಅಂತ ಅಲ್ಲ ಗ್ರೇಟ್ ಪನ್ನ ಹಾಕ್ಬಿಡಿ ಈಗ ಸೊ ಮಾತೆ ಲೈಫ್ ಕೊಡ್ಲಿ ರೇಕೊಂದು ಸಪೋರ್ಟ್ ಮಾಡ್ತಾರೆ ಅಂತಾನೆ ಟಾಯ್ ಅಲ್ಲ ಟಾಯ್ ಟಾಯ್ ಅಲ್ಲ ಸೊ ಒಂದು ಸೈತ ಚೂರು ನಮ್ಮ ಫ್ಯಾಮಿಲಿ ನನ್ನ ಹಸ್ಬೆಂಡ್ ಇಲ್ಲಾಡಿಲ್ಲೇನಿ ಅದಕ್ಕೆ ಹುಷಾರಿಚ್ಚಿ ಸೊ ಅಂತ ಇಲ್ಲಾಡಿಲ್ಲ ಸೊ ಒಂಚ ಪೋಂದಿಲ್ಲ ಅಂತ ಐತ ಬೈಯನ ಬ್ಲಾಗ್ ಸ್ಟಾರ್ಟ್ ಮಾಡೋದಿಲ್ಲ ಸೊ ಇಂಥ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಬೇಕಾಗತ್ತೆ. ನಮ್ಮ ತಲಾಲಿಗೆ ಭತ್ತ ಇತ್ತೆ ಸೊ ಉಲಾಯಿ ಪೋಂದಿಲ್ಲ ಉಲ್ಪೊಂಜಿ ಎಲ್ಲ ಶಾಪ್ ಹಾಕೊಂಡು ತಲಾಲ್ಡೆ ಫಸ್ಟ್ ಒಂದು ಸಲ್ವಾರ್ ಪೀಸ್ ಪೂರ ಉಲಾಯ್ದಿ ಒಂತೇರು ಈತ ಉಲ್ಪಿದ ಏದಿತ್ತೇರು ಬೊಕ್ಕ ರೇಟ್ಲ ಮಸ್ತ್ ಅಫೋರ್ಡೇಬಲ್ ಉಂಟು ಪಂಡ 100 ದಿರಮಗು 5 ಪೀಸ್ 100 ಪಂಡ ನಮ್ಮ ಹೂಡ್ತ ಒಂಜಿ 2,000 ಚಿಲ್ಲರಿ ಮುಟಾಪುನು ಐಕ್ ಇಂದೆ ದೂಪಾಗ ಅಂತೆ ಶೋಕುಂಡು ಕುರ್ತಾಸ್ ಮಸ್ತ್ ಶೋಕುಂಡು ನಾವು ಊರು ಅಂಪನ ಕಟ್ಟಿರ್ಬೇಕು ಶೋಕ್ ಕುರ್ತಾಸ್ ಕುರತೆ ಅಂಚ ಒಂದು ಕ್ವಾಲಿಟಿ ಏಟೆಂಡು ಇಲ್ಲಿ ತೂಪಾಗ ಎಂಚೊಂಡು ಬಂದು ನಾವು ಪಾರ್ಕ್ ಮಂತ್ ಹೋಗ್ನು ಎಂಟ್ರೆನ್ಸ್ಡ್ Undade. Bella. You want that? Bode? ಅಂಬ್ರೆಲ್ಲ ಒಂಜಿ ಆಫರ್ ಶುರು ಬಂದನು ಅಂಬ್ರೆಲ್ಲ ಬೋರ್ಡು ಬಂದು ಸೊ ಅಲ್ಪ ಉಂಡು ಒಂಜಿ ಎತ್ತುಕೊಡ್ಪು ಪ್ಯಾಂಟ್ ತೋಡ್ದ ತಂದಿತ್ತೆ ಊರು ಪಣ ಪೋಡಾಪನದ ಅಂಬ್ರೆಲ್ಲ ಪೂರ
ಒಂದು ಚುಂದಾತಿ ಸೈಡಲ್ಲಿ. ಹ್ಯಾಪಿ ವೆರಿ ಹ್ಯಾಪಿ. ಇರಬಲ್ಲಿ Go away, come on, baby, my way. Baby, what's away? Go away. Rain, go away. Set. ಬಂದಿತ್ತೈತೆ ಅವು ಮಸ್ತ್ ಕಮ್ಮಿ ಇತ್ತು ನನಗೆ ಪಂಡ 100 ದಿರಮ್ಗೆ 5 ಪೀಸ್ ಪಂಡ ಒಂಜಿ ಕುರ್ತಾಗ ಇರುವ ದಿರಮ್ಲಕ ಮಸ್ತ್ ಅಫೋರ್ಡೇಬಲ್ ಅವು ಕೋಡನೆ ಖಾಲಿ ಎತ್ತ ಬಂದು ಮಗಳು ಪೂರ ನಮ್ಮ ಅವ ಇತ್ತು ಒಂದು ಪತ್ತ ಉಂಡ ಬಂದು ಸೇಮ್ ಅಲ್ಪ ಟೂಪಾಯಿ ಐತೆ ಅಂಚ ಇತ್ತು ನಾವು ತುಯ್ಯಾರೆ ಭಾರಿ ಶೋಕ್ ಇತ್ತಂಡು ಇದೊಂದು ಗಂದು ಬರ್ತೀನಿ ಮಾತ್ರ ಕೈ ಕೋಡನೆ ಫುಲ್ ಅವು ಸೇಲ ದಾಂಡಿಗೆ ಹೋತುಂಡು ಅಂಚ. ನಮಸ್ಕಾರ ಮಾತುರಿಗ್ಲಾ, ವೆಲ್ಕಮ್ ಬ್ಯಾಕ್. ನಮ್ಮ ಇಲ್ಲ ಭತ್ತ ತಲಾಲಿರ್ದು ಮಕ್ಕೆಲ್ಲ ಗ್ರಾಸರಿ ಶಾಪಿಂಗ್ ಇತ್ತನ ತರಕಾರಿ ಪೂರ ಅವಕ್ಕಂತ ಕೋರಿಕಂತ ಎಲ್ಲಿಗೆ. ಸೊ ಅಜ್ಜ ಇಲ್ಲ ಭತ್ತ ಇಂಥ ವ್ಲಾಗ್ ಇಡೆಗೆ ಏನು ಮನ್ಕೊಂಡುಲ್ಲೆ ಮಾತೆಲ್ಲ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ನನ್ನ ಎಲ್ಲರಿಗೂ ಜೊತೆಗೆ ಕಬೀರ. ಥ್ಯಾಂಕ್ ಯು.